ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಒಂದು ಪೂತುಲೆ ಝೀನಿಯದ ಒಂಜೊಂಜಿ ಪೂ ಉಂಡತೆ 10 ದಿನದಲ್ಲ ಜಾಸ್ತಿ ಇಪ್ಪುಂಡು. ಒಂಜಿ 15 ಡೇಸ್ ಮಿತ್ತೆ ಇಪ್ಪುಂಡು. ಬೊಕ್ಕ ಬೊಕ್ಕ ಕಲರ್ ಚೇಂಜ್ ಆವಂದು ಬರ್ಪುಂಡು. ಇಂಚಿನ ಪೂ ಮಸ್ತ್ ಇಪ್ಪುಡು. ಇಲ್ಲ ಕೈತಲ್ ಮಸ್ತ್ ಪೊರ್ಲದ ಇಲ್ಲ ಕೊಂಚ ಲಕ್ಷಣ ತೋಜುಂಡು. ಇತ್ತೆ ಎನ್ನ ಒಂದು ಪೂರ ಸೀಡ ಹಾಳಾಂಡು ಬರ್ಸಗ್ ಅಂಚ ನಾನೈತೆ ಬರ್ಸ ಕಮ್ಮಿ ಅನ್ನಕ ಕುಡೋರ ಕನಪವ್ಯಾನ ಸೀಡನು ಅರ್ಶು ವರ್ಷ ಕೋಡ ರಜೆ ರಜೆ ಇತ್ತಂಡ ವರ್ಷ ಇಜ್ಜಿ ಇನಿ ಎಲ್ಲ ರಜೆ ತಿಕ್ಕೊಂಡ ಇನ್ನು ಎಂಕ್ಲೆ ಸಿಂಪಲ್ ಪಲಾವ್ ದಾಲ ಮಸಾಲ ಪೂರ ದಾಲ ಪಾಡ್ದಿಚ್ಚಿ ಗೀಯೇ ಪಾಡ್ದಿನ ಒಂಚೂರ್ಲ ಆಯಿಲ್ ಪಾಡ್ದಿಚ್ಚಿ ಗೀಕ್ ಪೂರ ಗರಂ ಮಸಾಲ ಪಾಡ್ದು ತರಕಾರಿ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ದು ಚೂರು ಮುಂಚಿದೊಡಿ ಪಾಡ್ದು ಪಲಾವ್ ಮಂತೀನಿ. ಟೇಸ್ಟ್ ಮಾತ್ರ ಎಡ್ಡೆ ಉಂಡಿಗೆ ಬೊಡ ಇನ್ನು ಬರ್ಸ ಬಿಡ್ಪುಜಿ ಮತ್ತೆ ಇಂಚ ವೆದರ್ ಇತ್ತಿನ ಬರ್ಸ ಕಮ್ಮಿ ಆಪುಜಿ. ಪಲಾವು ಒಂಜಿ ಗ್ಲಾಸ್ ಅರಿತಾನೆ ಮಂತೀನಿ ಒಂತೇನೆ ಟಿಫಿನ್ಗೆ ಪಾಡ್ದಿತ್ತೆ ಅಂಚನೆ ಸ್ನ್ಯಾಕ್ಸ್ಗೆ ಒಂಜಿ ಎಲ್ಲಿ ಆ್ಯಪಲ್. ಹಾಯ್ ಗಾಯ್ಸ್, ಇನಿ ಬರ್ಸ ಗಾಯ್ಸ್ ಇನ್ ಬರ್ಸ ಗಾಯ್ಸ್ ಕಡೆ ಬರ್ಸ ಇಜ್ಜಿ ಗಾಯ್ಸ್ ಬಾಯ್ಕೆ ಪೋತ ಲಿಚೋ ಓ ಲಿಚೋ ಲಿಚೋ ಇನಿ ಬರ್ಸ ತೀಶು ಬರ್ಚಿ ಬಂಡ ಪಲಾವ್ ಟಿಫಿನಿಗೆ ನಾನು ಈಮೇಕೆ ದಯ ಬರ್ತೀನಿ ಗೊತ್ತನೆ ನಮ್ಮ ತುರೆ ಆತನೆ ತುರೆ ತೂಪಾಡಂಡ ಮೆತ್ತ ಟ್ಯಾರೆಸ್ ಆಪುಜಿ ದಯಪಣ ತಿರ್ತು ಸೈಡ್ ಕೊಂಡು ಎಂಕು ವರ್ಷ ಕೋಡೆ ತೂಪಾಯನಿ ತೆಂಕೆ ಅಂದಾಜ ಒಂದಿಜ್ಜು ಒಲ್ಪೊಂಡೊಂದು ಅವು ಇರೆ ತಡ್ಡುಡುಂಡು ಕ್ಯಾಮರಾಗ ಕ್ಯಾಪ್ಚರ್ ಆವೊಂದಿಚ್ಚಿ ಮೆತ್ತ ಪೋದು ತೋಷ್ಪಾಡಾಪುಣ ಅಂತ ಮೆತ್ತಡಾತು ನಾವು ಕ್ಯಾಮರಾಗ ತೋಚಿ ಓ ಮೂಲುಂಡಲೆ ತೋಚಿನತೆ ತುರೆ ನನೊಂಜಿಂಡು ಅವು ಆಕಾರಡುಂಡು ಸರಿ ತೋಜಿ ಮಿತ್ತು ಪೊಂಡನೆ ತೋಜು ಒಂದು ರಡ್ಲ ಆ ಸೈಡ್ ಆಯ್ತು ನಾವು ಕಣ್ಣಗೆ ತೋಜು ಕರೆಕ್ಟ್ ಆದ ಶೆಕೆ ಇನ್ನಿದಾದನ ಬುಲ್ಕಿರ್ ಗಾಳಿಲ್ಲ ಬುಲ್ಕಿರ್ಲ ಕಾಣ ಒಂಜಿ ಸ್ಕೂಲು ಜೋಕುಲು ಪೋನಾಗ ಒಂಜಿ ಬರ್ಸ ಬೈದನ ಐದು ದುಂಬು ಐದು ದೊಕ್ಕಿಜ್ಜಿ ಒಂದು ಮಾಮಿ ತೆಕ್ಕರದ ಬಿತ್ತು ಪಾರ್ದಿತ್ತಿರುತ್ತೆ ಮುರಾನಿಯ ಪಂಡೆ ಅವು ಚೂರು ಕುಡ್ಡಿದುಂಡು ನಾನು ಕಂಪೌಂಡದ ಮಿತ್ತು ಬತ್ತೀನಿ ತುರೆ ತೋಷ್ಪಾರಿಂದ ಹಿತ್ತೆ ಸರಿ ತೋಜೊಂದುಂಡು ಒಂಜಿ ತುರೆ ತೋಜುಂಡು ನಾನೊಂಜಿ ತುರೆ ಕಂಪೌಂಡದ ಬರಿ ನೆತ್ತ ಸ್ಲ್ಯಾಪ್ದಲ್ಪ ಆ ಸೈಡ್ ಗೋಡೆದ ಬರಿ ಇಟ್ಟುಂಡು ಇನ್ನಿತ್ತು ದುಂಬು ಬರ್ಸದೊಟ್ಟಿಗೆ ದುಂಬು ಒಂಥರ ಮೋಡಲುಂಡು ಶೆಕೆ ಈ ದುಂಬುಗು ಶೆಕೆ ಹಾಪುಂಡು ಇನ್ನಿದ ಕುಂಟು ಒಂಜಿ ನುಂಗುಂಡು ಲಾಯ್ಕುಡು ಇನ್ನು ಬೈಯಾಗ ಚಾಕ ಪೂರಿ ಬಾಜಿ ಮನ್ಪುಗ ಪಂದು ಎನ್ನ ಮಗೆ ಮುರಾನಿಲ್ಲ ಪಂತೆ ಅಮ್ಮ ಪೂರಿ ಬಾಜಿ ಮನ್ಪುಲೆ ಅಂದು ಅಂಚ ಇನ್ನಿ ಮಗಲ್ಲ ಪಂಡಲ್ಲ ಅಮ್ಮ ಇನ್ನು ಪೂರಿ ಬಾಜಿ ಮನ್ಪುಗ ಪಂದು ಅಂಚ ಪೂರಿ ಬಾಜಿ ಮನ್ಪುನಿತ್ತೆ ಐಕಿತ ರೆಡಿ ಮಂತದಿಯೋಡು ಟೈಮ್ ಆತುಜಿ ಕಾಲ್ಕಲ್ಲಿ ಮೂಜಿ ರಡ್ಡ ಐವಾಂಡ್ ಇತ್ತೆ ರೆಡಿ ಮಂತದಿನ ಮೂಜರೆಗೆ ಸರಿ ಆಪ 4 ಗಂಟೆಗೆ ರೆಡಿ ಆಂಡ ರಗಲೆ ಪೂಜಿ ಬೊಕ್ಕ ಎಂಕ್ ಟ್ಯೂಷನ್ ಪೂರ ಜೋಕುಲು ಬನ್ನಾಗ ಆಪುಜಿ ಬೇಲೆ ಪನಿ ಪನಿ ಬರ್ಸಲ ಬರೋದುಂಡು ದೊಂಬುಲುಂಡು ಪನಿ ಪನಿ ಬರ್ಸಲ ಬೂರುಂಡು ಪೂರಿ ಮನ್ಪರ 2 ಬೌಲ್ದಾತು ಗೋಧಿ ಹಿಟ್ಟು ತೊಂದೆ ಪೂರಿ ಮಂತ್ನಾಗೆ ಅಲ್ಲ ನಮ್ಮ ಸಣ್ಣ ಸಜ್ಜಿಗೆ ಉಂಡತೆ ನಮ್ಮ ಸೀರ ಮಂತ್ನ ಸಜ್ಜಿಗೆ ಅವು ಅಂತೆ ಮಿಕ್ಸ್ ಮನ್ಪೋಡು ಅಪ್ಪಾಗ ಪೂರಿ ಸಾಫ್ಟ್ ಆದ್ ಬರ್ಪುಂಡು ಒಂಚೂರಿಯ ಉಂಡು ಯಾವು ಇದನ್ನತ್ತೆ ನೀರು ಪಾಡ್ದು ಕಲಡ್ ಅದು ಒಂಚು ಅರ್ಧ ಗಂಟೆ ಅಂಡಲ್ಲ ದಿಯೋಡು ಸಾಫ್ಟ್ ಅವರೆ ನೀರು ಪಾಡ್ದು ಸಾಫ್ಟ್ ಮಂತದ ಕಲಡ ದಿಯೋಡು ಉಪ್ಪುಲ ಪಾಡಿಯ ನೆಕ್ ಪೂರಿ ಬೋಡ ಚಪಾತಿ ಅವ
ಪೂರಿ ಮನ್ಪರ್ನೆ ಬಟೊಟ್ಟೆಲ್ಲ ಕಟ್ ಮಂತದ್ದು ದೀತೆ ನಾನು ರೆಡಿ ಒಂದು ಬೇಯ್ಪ ದೀಪೆ ಬೊಕ್ಕ ಬಾಜಿ ಮನ್ಪರ ಈಸಿ ಆಪು ಯಾನು ಬಾಜಿ ಕಲ್ಲರ್ ಆವರೆ ಮಂಜಾದ ಪುಡಿ ಒಗ್ಗರಣೆಗತ್ತೆ ಇತ್ತೇನೆ ಪಾಡ್ನು ಬಟಾಟೆ ಬೇಯ್ನಗನೆ ಅವೆಡ್ಡೆ ಕಲ್ಲರ್ ಬರ್ಪುಂಡು ಉಪ್ಪು ಪಾಡ್ನಗನೆ ಮಂಜಲ್ದ ಪುಡಿಲ ಪಾಡೋಡು ಇದೊಂದು ಕಾಲು ಗಂಟೆ ಆಂಡು ಕಾಲು ಗಂಟೆ ಆಯ್ಪುಗ ಕೊಡೋರು ಲಾಯಕ್ ಮಿಕ್ಸ್ ಮಂತದ್ದು ಹಿಡಿಲ್ಲಿ ಉಂಡೆ ಮನ್ಪುಗ ನೆಟ್ಟೆ ಕ್ಲೀನ್ ಮಂತದ್ದು ನೆಟ್ಟೆನೆ ಮನ್ಪುಗ ಬಂದು ಈಸಿ ಆಪುಂಡು ಚೂರು ಹಿಟ್ಟು ಪಾಡ್ಗಡೆಗೆ 2 ಜನ ಸೇರ್ದು ಪೂರ ಬೇಲೆ ಮಂತ ನಿಲ್ಲಡು ಬೇಗ ಬೇಗ ಆಪುಂಡು ಈ ಪೂರಿ ಬಾಜಿ ಪೂರ ಮನ್ಪುನಾಗ 2 ಜನ ಬೋಡೆ ಒತ್ತಿಯ ಮನ್ಪುನಾಡ ಬೇಗನೆ ಸ್ಟಾರ್ಟ್ ಮನ್ಪಡಾಪುಂಡು 2 ಜನ ಮನ್ಪುನಾಡ ಅವರಪ್ಪ ಒಂದು ಅರ್ಧ ಗಂಟೆದ ಬೇಲೆ ಆಪುಂಡು ಪಕ್ಕ ಪಕ್ಕನೆ ಅಂಚೆ ಎಂಕಾಲ ಹಿಟ್ಟನ್ನು ಮಿಕ್ಸ್ ಮಂತದ್ದು ಉಂಡೆ ಮಂತದ್ದು ಕೊರಿಯಲು ಯಾನಿತ್ತು ರಪ್ಪ ರಪ್ಪ ಲಾಟ್ವೆ ಒಕ್ಕ ಏನು ಫ್ರೈ ಮನ್ಪನಾಗ ಅಲ್ಲಿ ಆಟುವಲು ಒಕ್ಕ ಜೋಕ್ಲೆಗ್ ನಮ್ಮ ಒಂತೆ ಹೆಲ್ಪ್ಗೆ ಲೆಪ್ಪೋಡು ಆ ಪಗನತೆ ಆ ಕುಲ್ಲ ಕಲ್ಪುನು ಹೆಚ್ಚಿನಕ್ಲೆ ತಿಂದೆ ಗೊತ್ತಿಪ್ಪುಂಡು ಅಡಿಗೆ ಮಂತದ್ದು ಗೊತ್ತಿಪ್ಪು ಜೈಕಿ ಯಾನ್ ಪ್ರತಿಯೊಂಜಕ್ಲೆ ಎಲ್ಲೆಕ್ಕೆ ಹೆಲ್ಪ್ಗೆ ಲೆಪ್ಪು ಅಕ್ಲೆಗ್ಲ ತೋಡು ಗೊತ್ತಾವಡು ಮಲ್ಪೊಡು ಎಲ್ಲ ಅಕ್ಲು ಒಂಜಿ ಒಲ್ಪಲ ಅಕ್ಲ ಜಾಬ್ಗ ಅತ್ತಂದು ಎಜುಕೇಷನ್ಗೆ ಒಲ್ಪಲ ಕುಲ್ಲಿ ಇಡಲ್ಲ ಅಕ್ಲೆ ಮಲ್ತು ತಿನ್ಪಿನ ಅತ್ತಕ್ಲೆ ಗೊತ್ತಿತ್ತನೆ ಅವು ಮಸ್ತ್ ಮಾತ ಗೊತ್ತಿಜ್ಜನಲ್ಲ ಎನ್ನ ಅಂಚ ಇತ್ತ 2 ಸತಿ ಅನ್ಮುಳ್ಳಿ ಚಪಾತಿ ಮಂಚೆನು ಹಾಲೆ ಹಿಟ್ಟಿ ಮಿಕ್ಸ್ ಮಂತ್ಕೋರಿ ದಪಂಡೆಂಕ್ ಕೈ ಬೇನೆ ತೆಂಗ ಬೇಲೆ ಮಂತ್ಕೊಂಡು ಆಪುಚಿ ಬಿರೆಲ್ ಯಾನ್ ಬಿರೆಲ್ ಬೇನೆ ಸ್ಟಾರ್ಟ್ ಆಯ್ನ ಜೋಕ ಬೇಲೆ ಪೂರಿ ಪೂರ ಮಂತ್ಕೊಂಡು ಉಂಟಾದಿನ ಎಂಕ ಆಪುಚಿ ತಿನ್ಪಿನ ಅದು ಗೊತ್ತು ಮಿಕ್ಸ್ ಮಂತ್ಪರೆ ಅಲ್ಲ ಬಿಸಿ ಇತ್ತಲ್ಲ ಪಕ್ಕ ಕಾಲೇಜ್ ಮತ್ತೆ ಪುನಃ ಬಿಸಿ ಇತ್ತಲ್ಲ ಇತ್ತಲ್ಲಿಗೆ ಎಂತೂ ಫ್ರೀ ರಜೆ ಉಳ್ಳಲತ್ತ ಅಂಚ ಮುಳ್ಳಿ ಚಪಾತಿದ ಹಿಟ್ಟಲ್ಲಿ ಆಲೆ ಮಿಕ್ಸ್ ಮಂತ್ಕೋರ್ನಿ ಅಂಚ ಅಲ್ಲಿಗಿತ್ತ ಐಡಿ ತಿಕ್ಕದನು ಇನ್ನು ಯಾನ್ ಪಂತಜಿ ಎತ್ತು ನೀರು ಎಂಚಿನ ಆಲೆ ತೂದು ಹದ ಮಂತಲ್ಲಿ ಕರೆಕ್ಟ್ ಆತನ ಹದಲ್ಲ ಒವೇ ಬೇಲೆ ಅಂಚನೆ 1-2 ಸರ್ತಿ ಮನ್ಪಂಗಕ್ಲಿಗೆ ನಾಕ್ ತಿಕ್ಕೊಂಡು ಓಲ ಒಂಜಿ ಬಿರಿಯಾನಿ ಪಲಾವ್ ಓಲ ನಮ್ಮ ಫಸ್ಟ್ ಮನ್ಪಂಗಕ್ಲಿಗೆ ಚೂರಣಲ್ಲಿ ವ್ಯತ್ಯಾಸ ಬರ್ಪುಂಡು ಸೆಕೆಂಡ್ ಟೈಮ್ ಬೆಟರ್ ಮನ್ಪೇರು ಥರ್ಡ್ ಟೈಮ್ ಅಂತೂ ನಮ್ಮನ್ನು ಮೀರಿ ಸವನತ್ತು ಬೆಟರ್ ಮನ್ಪೇರು ಎರಡು ಮೂಜಿ ಪೂರಿ ಲಾಟ್ ದಾಂಡ್ ಅಂಚನೆ ಎಣ್ಣೆ ಬೆಚ್ಚಾವತ್ಲ ದೀಯ ಸ್ಲೋಟ್ ಅಂಚನೆ ಒಂಜಿ 4 ಪೂರಿ ಲಾಟ್ ದಾಯಿ ಬೊಕ ಯಾನ್ ಫ್ರೈ ಮನ್ಪೆ ಬೊಕ ಅಲ್ಲಿ ಮಲ್ಪೆ ಪಂಡಾಲು ಅದ್ನೆಟಲ್ಲಿ ಉಂಡೆ ಮಂತದಿ ಒಂದುಲ್ಲಾಲು ಫಸ್ಟದ ಪೂರಿ ಫ್ರೈ ಮನ್ಪುಗ ತೂಕ ಎಂಚ ಉಬ್ಬುದು ಬರ್ಪುಂಡ ಇಜ್ಜ ಪಂದು ಏತು ಶೋಕುಡು ಉಬ್ಬುದು ಬತ್ತಂತುಟೆ ನಮ್ಮ ಪಲ ಪೂರಿ ಮನ್ಪನಾಗ ಸಪುರ ಸಜ್ಜಿಗೊಂತೆ ಮಿಕ್ಸ್ ಮನ್ಪೊಡೆ ಅಪ್ಪಗ ಇಂಚನೆ ಬಲೂಂದಲಕ ಉಬ್ಬುದು ಬರ್ಪುಂಡು ಎರಡಲ್ಲ ಟ್ರೈ ಮಂತ್ ಜರ ಟ್ರೈ ಮಂತ್ ತುಲೆ ಸೇಮ್ ಹೊಟ್ಟೆಲ್ದ ಪೂರಿದಲ್ಲಕ ನಾನು ಚೂರ್ಲೆ ವ್ಯತ್ಯಾಸ ಇಜ್ಜಿ ಯಾನು ಪೂರಿ ಮಾತ ಮನ್ಪನಾಗ ಒಂತೆನೆ ಎಣ್ಣೆ ಪಾಡ್ನು ದಯಪಂಡು ಅವು ಎಣ್ಣೆ ಊರಿನ ಕಪ್ಪಾಪುಂಡು ಅವು ಗೋಧಿ ಹಿಟ್ಟದ ಪುಡಿ ಬೂರುನತಿ ಅವು ಕಪ್ಪಾಪುಂಡು ಬೊಕ ಯೂಸ್ ಆಪುಜಿ ಎಂಚಿನೆಕ್ಲ ಐಕೆ ಎಣ್ಣೆ ಒಂತೆದೆತ್ತನು ಬೊಕ ಐಟೆ ಬಾಜಿ ಮನ್ಪೊಲಿ ಬಾಜಿಗೆ ಯೂಸ್ ಆಪುಂಡು ಬೊಕ್ಕ ಒಂತೆ ಎಣ್ಣೆ ಇತ್ತನಲ್ಲ ನೀರು ದೋಸೆ ಮನ್ಪನಾಗ ಪಾಡೋಲಿ ಎಲ್ಲೆಗೆ ಐಕೆ ಎಣ್ಣೆ ಒಂತೆನೆ ದೆತ್ತೊನ್ನು ಫೈನಲಿ ಬೆಚ್ಚ ಪೂರಿ ರೆಡಿ ಆಂಡ್ ತುಲೇತು ಸಾಫ್ಟ್ ಆದ ಉಬ್ಬುದು ಬೈದನು ಪೂರಿ ಸೇಮ್ ಹೋಟೆಲ್ದ ಪೂರಿ ಲಕ್ಕನೆ ತೋಜುಂಡು ನನ್ನ ಎತ್ತನೆ ಕೊಂಚ ಬಾಜಿ ಮನ್ಪುಗ ಬಾಜಿಗೆ ಏನಿತ್ತೆ ಪೂರಿ ಫ್ರೈ ಮಂತದಿನ ಅಂಚಿನಲ್ಲಿ ಎಣ್ಣೆ ಎಂದೇ ತೊಂದೆ ಒಗ್ಗರಣೆಗೆ ದಾಸೇಮಿ ಪಾಡಿ ನೆಕ್ಕೆತ್ತೆ ನೀರುಳ್ಳಿ ಕಾಯಿ ಮುಂಚಿ ಕಟ್ ಮಂತದಿನ ಪಾಡ್ಗ ಗೋಧಿ ಹಿಟ್ಟು ತುಲೆ ತಳಾಟ್ ಕಪ್ಪೋರಿದಿನ ದಾಸೇಮಿ ಕೊಡಾನಾಗ ನೀರುಳ್ಳಿ ಇಲ್ಲ ಕಾಯಿ ಮುಂಚಿನ ಪಾಡ್ಗ ಬಾಜಿಗೆ ಪಲ ನೀರುಳ್ಳಿ ಜಾಸ್ತಿ ಪಾಡೋಡು ಟೇಸ್ಟ್ ಆಪ ಬಾಜಿ ಬೇವ್ರೆ ಪಾಡಂದೆ ನಾವು ಅಡಿಗೆ ಎಲ್ಲ ಇಜ್ಜಿ ಆತ್ ಬೇವ್ರೆ ತಿನ್ಪೆ ಪೆತ್ತ ಪಜಿರ್ ತಿನ್ಲೆಕ್ಕ ಯಾನ್ ಬೇವ್ರೆ ತಿನ್ಪಿನಿ ನಾನು ಇಲ್ಲದ ಬಾಕಿಗೆ ಜೋಕುಲ್ ಮತ್ತೆ ಪೆಜ್ಜಿದ್ದು ಬಾರಿ ಕಡಿಪೇರು ಯಾನ್ ಆಗಿ ತಿನ್ಪ ದಾಯಿಗಿರಿಗೆ ಇಷ್ಟ ಬೇವ್ರೆ ಹೇರ್ ಫಾಲ್ ರೆಡ್ಡೆಗೆ ಅಂತ ಏನಾಗಿ ತಿಂತೀನಿ ಹಿಂಗೆ ನಿಜವಾದ ಎಡ್ಡೆನೆ ಹಾಕೋಣ ಹೇರ್ ಫಾಲ್ ಕೂಡ ಯಾಕಂದರೆ ಕಮ್ಮಿ ಹೇರ್ ಫಾಲ್ ಹಾಕಿದೆ ಚೂರು ಫ್ರೈ ಆರ್ಡರ್ ಬಟಾಟೆ ತುಲೆ ನಮ್ಮ ದುಂಬೆ ಮಂಜಾತ ಪುಡಿ ಪಾಡ್ದು ಬೇಯ್ಪಂಡ ತುಲೆ ಕಲ್ಲರ್ ಅದೆಪ್ಪುಡು ಇಲ್ಲಿ ಕಟ್ ಮನ್ಪೋಗ ಇಮ್ಮೆಟ್ಟು ಚಾದೀತೆ ಎಂಕ್ಲ ಮಾಮಿಗ್ಲ 4 ಗಂಟೆ ಅನ್ವತನ ಈಗ ಅಮ್ಮ ಫುಲ್ ಅರ್ಜೆಂಟ್ ಪೂರಲ್ಲ ವರ್ಷ ಬರ್ಪಿನ ಕೊಡ್ತಾನೆ ಆಯ್ ಬಂದಾಗ ತಿಂಡಿ ರೆಡಿ ಇಜ್ಜಿಂದ ಡಬ್ಬಿದಲ್ಲ ತಿಂದು ಕುಲ್ವೆ ಇದು ರೆಡಿ ಇತ್ತು ಪಾಡ್ದು ಕೊರಂಡ ಉಂಡೆ ತಿನ್ಪೆ ದಿನ ಏನ ಬಿಸ್ಕೆಟ್ ತಿಂದಾಕು
ಲೈಕ್ ಬಿಸ್ಕಿಟ್ ತಿನ್ನರೆ ಬಲ್ಲಿಂದ ಎನ್ನ ಈ ಪ್ರಯತ್ನ. ಉಪ್ಪು ನಮ್ಮ ಬಟಾಟೆಗೆ ಪಾಡ್ದ ಐಕ ಬೊಕ ಬೋಡಣ್ಣ ಚೂರು ಪಾಡ್ಗ ಎಷ್ಟು ಉಂಡ ಉಪ್ಪು ಒಂಚೂರು ಕಮ್ಮಿ ಉಂಡು ಐಕ ಚೂರು ಪಾಡೋಡಪ್ಪ ಅದೊಂದು ನೆಕ್ ಪಾಡ್ ಮಿಕ್ಸ್ ಮಾಡ್ಬೇಕ. ಒಂಚೂರು ನೀರು ಪಾಡ್ಗ, ಒಂಚೂರು ಉಪ್ಪು, ಒಂಚೂರು 1/4 ಟೀ ಸ್ಪೂನ್ದಾದ ಸಕ್ಕರೆ, ಪೂರಿ ಬಜಿ ರೆಡಿ ಆಂಡ್ ಎನ್ನ ಮಗಲೆಗ್ಲ ಎನ್ನ ಮಾಮಿಗ್ಲ ಟೇಸ್ಟ್ ಬಂದು ಪರಿತೆ ಪಾರ್ದು ಕೊರೊಂದುಲ್ಲ ಬೊಕ್ಕ ವರ್ಷ ಬರ್ಪಿನ ಟೈಮ್ ಆಂಡಿ ನಾನು ಮಕ್ಳೆ ಪಾರ್ದು ಕೊಡ್ತು ವರ್ಷಲ್ಲ ತಮ್ಮರ ಬ್ಯಾಂದಡೆ ಪೋಪುನು. ಸಮಾಧಾನ ಅಣ್ಣ ಪೂರಿ ಬಾಜಿ ತಿಂದು ರೆಡಿ ಆತನ ಹೋಟೆಲ್ದೆಲ್ಲ ಕನೆ ಆತನ ಐದು ಶೋಕ್ ಆತನ ಹೋಟೆಲ್ ಹಿಡ್ದು. ಥ್ಯಾಂಕ್ ಯು. ಬಾಜಿ ಬೋಡನ್ ದೆತ್ತೋನು ಕಮ್ಮಿ ಅಂಡ ಇದಾಡು ಗಾಳಿ ಈ ಗಾಳಿಗೊಂದು ಆಡು ಒಂದಿಪ್ಪುಂಡು ಎಕಾಡು ಮುಟ್ಟೆಲ್ಲ ದೊಂಬಿತ್ತಂಡು ಹಿತ್ತೊಂಚೂರು ಬರ್ಸ ಬರ್ಪಿನ ಸೂಚನೆ ಕತ್ತಲೆ ಕಬ್ಬಿನ. ಯಾನು ಟೆರೆಸ್ಗೆ ಬರ್ತೀನಿ ತುರೆ ಕೊಯ್ಯಾರೆ ಮಾಮಿ ಪನೊಂದುಲೆ ಕೋಡುಲಿಂಚ ಪನೊಂದುಲೇರು ಬುಲೇದನ್ನು ಕೊಯ್ಲೆ ಎಂದೆ ಒಬ್ಬ ಗಾಳಿ ಉಂಡು ಶೆಕ್ಕೆಲ್ಲ ಉಂಡು ಗಾಳಿಲುಂಡು ಅಂಚನೆ ಕೊಯ್ಯರೆ ವರ್ಷ ಬರ್ರೆ ಕಾತಿಂದ ಪಂಡ ಪಂತಿ ಆನೆ ಕೊಯ್ಪಿನಿ ಇಂದು ಐಕ ಆಯನೆ ಕೊಯ್ಯಾಡು ಪಂದು ಬಿಸತಿ ಕನರೆ ನೆನಪೇಜಿ ಕನರೆ ಪೋಯೆ ಬೇಗ ಬಲ್ಲ ಬರ್ಸಾರ್ಪುಂಡಿತ್ತೆ ಬೇಗ ಬೇಗ ಮಲ್ಲ ಮೋಡುಂಡು ಮಲ್ಲ ಮುಗಲ್ ವೈದನ್ ಬಲ ಬಲ ಓಲುಂಡು ಎಂಗೆ ಈ ಮಾಡಿದ್ದು ತೋಜಿಜ್ಜಿ ದೊಡ್ಡ ಬಾತ್ ಮಿತ್ತು ದೀತೇರಲ್ಲ ಮಂಜುಂದು ಬಾತ ನಾನೊಂದು ತಿರ್ತಾನೆ ಎಲ್ಲ ಒಂದು ಇರ್ತಾನೆ ತೋಜುನ ತೊಲಲ್ಪ ನಿಜ್ಜಾತ ಯಾನಕ ತಿರ್ತದ ತುಪ್ಪ ಯಾವೇಡು ಅವನೆಟ್ಟು ಫುಲ್ ಕವರ್ ಆತನ ಯಾನಿಕ್ಲೆಗೆ ತಿರ್ತದ ತೋಜ ಏನತುರೆ ಲಾಲ್ಪೊಂಡು ಮಿಡ್ಲುಡುಂಡವು ಅಂಚನೆ ಎಲ್ಲೆಲ್ಲೆ ಮುಡಿಕುಲುಂಡು ಒಂದೊಂಜಿ ಬುಲೆದನ್ಗೆ ಅಂಚ ಕೊಯ್ಕ ಕಟ್ ಮನ್ಪೋಶು ಈಯೆ ಕಟ್ ಮನ್ಪೋಡು ಪಂತಾತ ಚೂರು ಉದ್ದ ಬಿಡ್ತೋಡು ಕೊಯ್ನಾಗ ಮುಳ್ತುಡ್ದು ಏ ತೂರೇ ನಮ್ಮ ಇಲ್ಲಡಾಯಿನ ತರಕಾರಿನ ಒಂಜಿ ಕೊಯ್ದು ಕೈಟ್ಟು ಪತ್ತೊಂದು ಒಂಜಿ ಖುಷಿಯೇ ಬೇತೆ ಅವು ಒಂಜಿ ಆವಡ್ ರಡ್ಡೆ ಆವಡ್ ಜಿಂಜಿ ಆವಡ್ ಉಂದಾಲೆಜ್ಜಿ ಅಂಚನೆ ಬುಲೆದು ನಂದು ತುಪ್ಪಿನ ತೂರ ಇಂಚ ಉಗುರು ಕಿನ್ಕದಿಗೆ ಮಾಮಿ ಪನೊಂದಿತ್ತೇರು ಉಗುರು ಉಲ ಇಂಚ ಪೋಂಡ ಆತ ಬುಲೆದು ಜಿಂದು ಉಗುರು ಅಂಚ ಪೋಯ್ಜಿಂಡ ಅಂಚ ಮಾರ್ಕ್ ಆಯ್ಜಿಂಡ ತುರೆ ಬುಲೆದು ಅರ್ಥಗೆ ಅಂಚ ಫೈನಲಿ ಎಂಕ್ಲೆಗ್ ಒಂಜಿ ತುರೆ ಆಂಡ ಇನಿ ರಾತ್ರಿ ತುರೆ ಉಪ್ಪು ಕರಿ ಮನ್ಪೋಡು ತುರೆ ರಸ ಎಡ್ಡೆ ಆಪುಜಿ ಎಂಕ್ ಉಪ್ಪು ಕರಿ ಆಂಡ ಎಡ್ಡೆ ಆಪುಂಡು ವರ್ಷ ತೂರೆ ಕೊಯ್ಯೊಂದು ಪೋಯಿ ನಾನೈತೆ ಉಪ್ಪು ಕರಿ ಮನ್ಪೊಡು ಬೈಯಾಗ. ಓಕೆ ಫ್ರೆಂಡ್ಸ್ ಇನ್ನಿತ್ತು ಈ ವ್ಲಾಗ್ ನೀಟಾಗಿ ಎಂಡ್ ಮನ್ಪು ಇನ್ನಿತ್ತು ಈ ವ್ಲಾಗ್ ಇಷ್ಟ ಆದಿತ್ತನ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ.